ಇಲ್ಲಡಿಲ್ಲದಕ್ಲಿ ತುಚ್ಚುನ ಮಿನಿ ಉಂಡಾ ಚುಚ್ಚುನ ಉಂಡು ಅಂಡ ಇನ್ ಬುಡ್ತೆ ಅಂದ ಬುಡ್ತೆ ಬುಕ್ಕ ಕೊರೆಪ್ಪುನಕ್ಕೆ ಏನೊಂದುತ್ತಿದೆ ಎಕಡೆ ದುಃಖ ಅವು ಕೊರೆಪ್ಪುನ ಕಟ್ಟು ಜೀವು ಅಂದ ಅವು ಎಕಡೆ ದಿಂಚಿ ಕೊರೆತುಂಡು ನಂಚಿ ಇಂಚಿ ಪೋನುಂಡು ಕೊರೆಪ್ಪುನ ತುಚ್ಚಂದತ ಈಜಿ ಕೊರೆಪ್ಪುನ ಏಪಲ ಚುಚ್ಚಂದೆ ಬರೋಲ್ಯಾ ಏರೆಂದು ಗೊತ್ತಾಯ್ ಜತ ಅತಿ ಎಂಕ್ಲ ಬೌದ ಬರೋಲ್ಯಾ ಬಲೆ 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 ಬಾಕಿಲ್ ಬಾರ್ದುಂಡು ಅವು ಪಾಡ್ದು ಜಿ ಐನ್ ನೂಕುದು ಬಲೆ ಆಮೇಲೆ ನೂಕೊಂಡ್ ಬರ್ಪೆ ಪಿಜಿನತ್ ತಗುಲೆ ಎಲ್ಲಿ ಅಲ್ಪರಲ್ಲಿ ಗೊತ್ತುನ ಮಲ್ಲಕಲ್ಲ ಬೋದು ಕೇಳ್ನ ಇಂದ ಎರುವಾದ ಪಜೀರ್ ಮೇಪು ನೆಡ್ದು ಪಿಜಿನಾದ ಸಕ್ಕರೆ ತಿನ್ನೋಳಿ ಗೊತ್ತು ಅಂದ ಸ್ವಲ್ಪ ಬೆಲ್ಲ ಉಂಟು ತಿನ್ಪನ ಎಂಜಿನಕ್ಕೆ ಪಾತೆರಗ ಬನ್ನಿ ಮಲ್ಲಾಯನ ಮಂಡೆ ವೆಚ್ಚ ಮಲ್ಲಾಯಗೂ ಗೊತ್ತು ಪಾಪದ ಎಂಡ ರಗಾಲೆದ್ದಿ ಬಯ್ಯನ ಕೊಂಚ ಸೊಂಪದೆ ತೊಣ್ಣು ತೊಣ್ಣು ಮಾರ್ಗದ ಬರಿಲಾಪುಂಡು ಗಾಡಿ ದಡಿಲಾಪುಂಡು ನಿದ್ರೆ ಎಡ್ಡೆ ಅರ್ಪುಂಡು ಗೊತ್ತು ನಮ್ಮ ಮಲ್ಲಾಯ ಅಂಚೆ ಜಪೆರಪುಂಡ ಮಲ್ಲಯ್ಯಗ ಆಪು ಬೊಕ ಈ ಅಲ್ಪನಿ ಜತ್ತು ಬತ್ತಿನ ಅಂಚತ್ತು ಪುದಾರ್ ಎಲ್ಲಿ ಅಲ್ಪರಲ್ಲಿ ಮುಟ್ಟೋಡ್ಚಿಯ ಪೋಸತ್ರ ಅವಕ್ಕೆ ಈ ಮುಟ್ಟಿನ ಬಣ್ಣ ಹೋಪುಂಡ ಆಯ್ತಾ ಯಾನು ಮುಟ್ಟುನ ಬಣ್ಣ ಬಣ್ಣ ಹೋಪುಂಡು ಎಡ್ಡೆ ದುಡ್ಡು ದೇವರಿ ಬತ್ತು ಮುಟ್ಟುಂಡ ಐಕೆ ಕೂಡ ಬಣ್ಣ ಪತ್ತುಂಡ ಇಜ್ಜಪ್ಪ ಬೇತೆ ಕಂತು ಕೊರಪು ಜೇರ ನಿಕ್ಕಿ ಯಾನೆ ಕೊರಡು ಮುಲ್ಪ ಮಗ್ಲೆಗ ಕಂತು ಕೊರ ನಕಲಾಪುಂಡ ಆತ ಈ ದಾನೆ ಬತ್ತಿನ ದಾನೆ ಬತ್ತಿನ ದಾನೆ ಅಂದ್ರೆ ಇಂಚೆ ನಿನ್ನ ನೆರೆತು ಅಯ್ಯೋ ನಿನ್ನ ಕೂಲಿಯೇ ಅಯ್ಯೋ ತೆಲಿಕೆನೆ ನಿಕ್ಕ ಕೂಲಿದೆ ಮಾರ ಇದೆಯೇ ಪಾತ್ರೆಗೆ ಪನ್ಯಪ್ಪ ಪನ್ನಿನ ಪಾತ್ರೆ ಬಂದ್ಬಿಡು ನಿನ್ನ 32 ಕೂಲಿ 32 34 38 ಮಲಪ್ಪಾಡು ಬೊಕ ಐನ್ ಮಾತ ಈ ಕೇಂದ್ರ ಎದ್ದಿ ಗೊತ್ತುನಾ ನಿಕ್ಕ ನಿಕ್ಕ ದುಡ್ಡು ಕೊರ್ನಾಂಡತ ಈ ಬುಕ್ಕ ಏನ ಎಲ್ಲಿ ಆವಪ್ಪ ಆವು ಯಾನದಾನೆ ಬರ್ರೆ ಅಲ್ಲಿಂದುಂಡ ನಿನ್ನ ಆಯ್ತಡಿ ಅತಿ ಈ ಬರ್ರ ಬಲ್ಲಿಂದತ್ತು ಬರೋಲಿ ಆಂಡಲ್ ಈ ದಾನೆಪ್ಪ ಬತ್ತಿನಿ ಎಂದು ತೂಪನೆ ಎತ್ತನೆತ್ತೆ ಅನ್ನಿ ವೈದ್ಯರು ಅನ್ನಿ ನಿಂದ ಅನ್ನಿ ಎಣ್ಣೆ ಎಣ್ಣೆ ಅಮ್ಮೇರ್ ನಮಗೆ ಎತ್ತ ಅನ್ನಿ ಬುಕ್ಕ ಪುಂಜೇರು ಪೂಂಜರ್ ಬೈದಿರಾ ಬೈದೇರು ಇಂಚು ಬತ್ತೀನಿ ಪೂಂಜರ್ ದಾನಿ ಇಂಚು ಬತ್ತೀನಿ ಪೂಜೆ ಬೂತೋಗುಂಡು ಗೈಕ್ ಭೋಜಂಕೇರ ಆತನೆ ಪೂಂಜೆ ವೈದ್ಯನ ಹತ್ತು ಮಾರಿದೆ ಪೂಂಜೇರ್ ಕಾಂತು ಪೂಂಜೇರ್ ಬೈದೇರು ಕಾಂತ ಪೂಂಜರ್ ಬೈದಿರಾ ಸಾತ್ಯಾರ್ ಮಾರ ಇದೆ ಮೆಲ್ಲ ಬಾತಿರು ಮಾರು ಹೆಂಗೆ ನಾವು ಅಂಚಿಂಚಿಲ್ಲದಕ್ಲೆ ಕೇಂಡ ಬೊಕ ಕೇನದೆ ಗೊಬ್ಬರ ಮುನೆ ಬೈದಿನಿ ಯಾರ ಬೈದಿದ್ದು ಅಂದಂದ ದೊಡ್ಡ ಈ ಬಕ ದಾನಿ ಅವಳು ಉಂತುದಿನಿ ಇಂಚು ಉಂಟು ಆರ್ ಬರದೆ ಎಲ್ಲ ಕೊಡ ಅಣ್ಣ ಬಲೆ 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 ಏರ್ಲತ್ತೇರಿ ಯಾನ್ ಮಾತ್ರ ಬಲೆ ಪನುಡ್ಚಿ ಎರಡಲ್ಲ ಬಲೆ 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 ಬಾರಗ ಬಲೆ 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 ಬಾರಗ ಬಸರೂರ ಗುತ್ತುದ ಪೆರ್ಮೆದವು ಬಾರಗ ಬಸರೂರ ಗುತ್ತುದ ಪೆರ್ಮೆದವು ಬಾರಗ ಅಂಚಿಗಿಂಚಿ ತೂಪಿನೊಂಚಿ ಮುಟ್ಟಗಿರನ ಉಲ್ಲೆಯೇ ಅಂಚಿಗಿಂಚಿ ತೂಪಿನೊಂಚಿ ಮುಟ್ಟಗಿರನ ಉಲ್ಲೆಯೇ ತೆಲ್ಕೆ ತಿಂಜಿ ಮೋನೆ ಡೊರ ತಿಟ್ಟ ದೀದಿ ತೂಲೆಯೇ ತೆಲ್ಕೆ ತಿಂಜಿ ಮೋನೆ ಡೊರ ತಿಟ್ಟಿ ದೀದಿ ತೂಲೆಯೇ ಕಾತು ಕಾತು ಸೋತು ಸುಣ್ಣ ಆದಿಯಾನು ಪೋತೆ ಇರನ ಕಾತು ಕಾತು ಇರನ ಕಾತು ಕಾತು ಇರನ ಕಾತು ಕಾತು ಸೋತು ಸುಣ್ಣ ಆದಿಯಾನು ಪೋತೆ ಆಹಾ ಬಿತ್ತಿ ಬಿನ್ನ ಕತ್ತು ದಾಯ ಗೊತ್ತು ಎಂಕು ಪಾರಿಗೆ ಬಲೆ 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 ಬಾರಗ ಬಸೂರ ಗುತ್ತುದ ಪೆರ್ಮೆದವು ಬಾರಗ ಬಸೂರ ಗುತ್ತುದ ಪೆರ್ಮೆದವು ಬಾರಗ ಬಾರಗ ಬಲೆಯೇ ಬಲೆಯೇ ಇರೇನು ತೂಬಂದು ಏತು ಸಮಯ ಉಂಡು ಗೊತ್ತುಂಡೆ ಈದಾದ ಸೇಕ ಗೊರ್ಪುನ ಒತ್ತುವ ಓಲ ಬಚ್ಚಿದಿತ್ತುಂಡೆ ಯಾನೆಲ್ಲ ಮೂರ್ದಿ ಅಂದಿರಲ್ಲ ಬಂತೇರ ನಿಕ್ಕೆ ಇಜ್ಜಿ ಓಲ ಬೆಗರ್ ಜಾತಿದಿತ್ತು ಅಂಚ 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 ಇರುಂತೆ ತೋರಾಯ ಅಂದ್ರೆ ಈ ನಿನ್ನ ಸೀರೆದ ಸರಗಡೆ ಮುಳು ವರಸಿ ಅತ್ತ ಒಂದು ಏತು ಜನ ಕುಲ್ಲುದು ಪೋಯಿನ ಜಾಗೆನ ದನ್ನ ಐನು ವರಸುರೆದಾಯಿ ಅತ್ತತ್ ಆತ ಜನ ಕುಲ್ಲುದಿರತ್ತ ಅಂಚದ ಯಾನು ಒರೆಸಿ ನಾವು ಅಂಚ ಮಲ್ಲೆ ಜಾತಿ ಜನ ಕುಲ್ಲುನತ ಇರ್ಲ ಕುಲ್ಲೆ ಅದೆಲ್ಲ ಗೊತ್ತಾ ಕುಲ್ಲುನ ಪೀಠತ ಕುಲ್ಲಿ ಒಂಚೂರು ಒಂದು ವ್ಯವಸ್ಥೆ ಮಾಡ್ತಾರೆ ಪಿಜಿನ ಪುದರ್ತೀತೀರಿ ಮಾತ್ರ ಅವು ದುಂಬೆ ಎಂಕ್ ತಿಕ್ಕುಣಿಗೆ ದುಂಬೆ ಆಯನ ಪುದರಂಚನೆ ಯಾನ್ ದಿನತ್ ಅಮ್ಮೇರ್ ದಿನ ಅಮ್ಮೇರ ಇದು ಈ ಕರ್ಬೂಜ ರಸ ಪರ್ನಗದಲ ಕಜಾವು ಮೀನು ತಿಕ್ಕಣದಾದ ಪೊಡಿ ಐನು ಐನು ಪಿಯೋಡು
ತಕ್ಕೊಂಡು ಅದಾ ಬೊಕ ಚೀಪೆದೊಟ್ಟಿಗೆ ಬಂದಿನಿ ಕಜವು ಅವಾಗ ಕರ್ಮುನು ಹಾ ನಮ್ಮ ಯಂತ್ರಗ ಕೊರ್ದು ಹಾ ಐಟಿತ್ತರಂಚಿನ ರಸನ ದೆತ್ತದು ಹಾ ಪರ್ನಗ ಹಾ ಐತವೇ ಕಜವು ತಿಕ್ಕಣ ನಾಡದ ಅದಾಲ್ಪಡು ದೆತ್ತೆ ತಕ್ಕೊಡು ದೆತ್ತದ ಕೊಡು ಒಂಜಿ ವಿಷಯನು ನಮಕ್ ಬೋಡು ಪಂಡದು ನಮ ಉಪಯೋಗಿಸಾಂಡಲ ಕಡೆಕ್ಕೈಟ್ ದಾದಾಂಡಲ ಬೊರ್ಚಾಂದ್ರ ಬತ್ತನ ದಕ್ಕುನಿ ಅಂದು ಅತ್ತಾ ಅಂದು ಬೂ ಬೋಡು ಓ ಬೊರ್ಚಿ ಪನ್ಪುನ ಮುಖ್ಯತ ನಿಜವಾದಲ ಯಾನ್ ಇತ್ತ ಉಳೈ ಬತ್ತೇನಾ ಬತ್ತಾರೆ ಆಲೇನು ತುಯ್ಯನ ತುಯಾರು ಆಲ್ಡ ಪಾತಿರಿಯನ ಪಾತಿ ಆಲೇನು ಕುಲ್ಲಾಯಲ ಕುಲ್ಲಾಯಲಿ ನನ್ನ ಈದಾಯಿ ಯಾನ್ ಯಾನ ನನ್ನ ಬಡ್ಚತ ನನ್ನದಾಯ್ಗ್ಯಾ ಬತ್ತದಾಯಿ ಬೆಟ್ಟಿಗೆ ಎನ್ನ ಗುರ್ತಾನಿದ್ಯಾ ತನಿಗೆ ಗುರ್ತೇ ಜಿನ್ನತ್ತು ಇತ ನನ್ನ ಉಲೈದ ವ್ಯವಹಾರದ ಅದೊಂಡ ಐಕೆ ಈ ಇತ್ತಿನ ತೊಂದರೆ ಅವು ಇರಗೆ ಪಿದಾಯಿಗೆ ಮಾತ ಯಾನ್ ಬೋಡು ಉಲಾಯಿಗೆ ಚತ್ತಿಯ ಒಂಜಿ ವ್ಯವಸ್ಥೆ ಅತ್ತ ಬೆಂಕ ಅಂದ ತುಳೈಡೆ ಬತ್ತಿನ ನಮ್ಮ ದಾಯಿ ಒಂಚೂರು ಕುಸಲ್ ಮಲ್ಪೆರ ಅಂದತ್ತ ಯಾನ್ಲ ನುಪ್ಪುಂದೆಟ್ಟೆನೆ ಉಂಪುನ ತಂದ ಜಾಪುನಿ ಅರ್ಥಾಣತ್ತ ನಿಕ್ಕೆ ಮದಿಮೆ ಆತಿಜಾ ಆತಿಲ್ಲ ಮದಿಮೆ ಏನಕ್ಲೀಡೆ ಬರಲಿಯಾ ಜನವರಿಯಲ್ಲಿ ಅಲ್ಡಕ್ಕೆ ಎನ್ನೇತು ಜನ ವೈದ್ಯರಿಂದ ನಿಮ್ಮಲ ಎನ್ನಲ ವ್ಯವಹಾರ ಹೆಂಗ ಮದ್ಮೆ ಆತನ ಇಜ್ಜಿ ಯಪ್ಪ ಪೋಯಿ ಅಲ್ಲ ಜೋಕುಳು ಮೀನು ಮಾರಾಯ್ಕೆ ದಾಯಿ ಕೇನ್ನತಿ ಜೋಕುಳು ಮುಂಬಲಿಗೆ ಜೋಕುಲು ಇಜ್ಜಿಗೆ ಮುಂಬಲಿಗೆ ಏತು ಪ್ರಾಯ ವಂಚ ಮತ್ತೆ ಅನ್ನ ಕೇನ್ನತಿ ಎಲ್ಲ ಉಳ್ಳೇರ ಅಂತೂ ಉಳೈ ಮತ್ತೆ ಜೋಕುಳು ಅಲ್ಲ 17 ವರ್ಷ ಅಲ್ಲ. ಜೋಕುಳ ಬಲ್ಲಿನು ಈ ಪೋಪುನೆ ಬಂಡ ಪೂರ ಬೋಡ್ಚಿ ಬೊಕ್ಕ ಪಿಜಾಯ್ ಉಂಟು ಬರ್ಪೇನು ಅದೇ ನೆಟ್ಟಿನಿ ಬರಿಟ್ಟು ಕುಡ್ಲೆ ಮೂಳು ಬಡ್ಚಿ ಪಿಜಾಯ್ಗುಳು ಅಣ್ಣ ಆಂಡಲ್ಲ ಅಂಜಿ ಪಿಜಾಯ್ಗುಳು ಎಲ್ಲ ಪಾತಿರ ತಿಕ್ಕುವೇರು ನೀ ಪೋ ಪಿದಾಯಿಗಳು ಲೋಡಾನೆ ಅಂದ್ ಪಿದಾಯಿಗಳು ಅಂದ್ ಪಿಜಾಯ್ಡು ಪೋದು ಕುಲ್ಲುಲ್ಲ ಅಂದ್ ಅಂದ ಅತ್ತೆ ಅನ್ನ ಬಲ್ಟ ಅಂಜಿ ಕೇರ್ ನೋಡ ದನಿಕೆ ಎಂಚ ಅಂದ್ ಈ ಸಾರ್ವಜನಿಕರು ಪೋಪುನ ಸಾಧಿಟ್ಟು ಪಂತಿ ಕೊಡಿಪುನ ದಾಯಿ ಇಜ್ಜಿ ಕೇನ್ನತಿ ಜೋಕುಲ್ನೆ ಸೇಪಾತಿ ಇವರ ಪಾಪನೆ ಜತೆ ಮುಲ್ಪಂಡು ಪಾತಿರ್ನೇ ಈ ವರ್ತಿಯ ಪುಣ್ಣಾತ್ ಬೇತೆ 4 ಜನ ಉಳ್ಳಿರ್ ಬೋಡ ಅರೆ ಸಾನೆ ಮಂಡ್ಯದಲ್ಲಿ ಕೊಂಡು ಧ್ಯಾನ ಹೆಂಚಿನ ಆಂಡಲ್ಲ ಏನೇನು ಚೂರು ಬರಿಟ್ಟು ಉಂಟೋನೆ ಅಂತ ಆಡ ವಾ ತೊಡು ಯಾನಿಕ್ ಪೋ ಹೋಯ್ತೆ ಆಂಡಲ್ಲ ಒಂಜಿ ಈ ಏತ್ ತಡ ಮಲ್ತ ಮುಲ್ತು ಪೋಯರೆ ಆತ ಬಾಕಿದ ವಿಷಯ ತಡಾಪುಡು ಅತ್ತಂಡ ಹೊರರು ಆಯ್ನೆ ತಡಾಪುನು ಆವು ಪೋ ಆಂಡಲ್ಲ ಒಂಜಿ ಆಂಡಿಯಾ ಪೋ ಇರ್ನ ಆಯ್ಬೆಟ್ಟಿಗೆ ಲೆಪ್ಪುಲೆ ಯಾವ ದಾಯ್ತೆಗೆ ಯಾನ್ ಬರ್ಪೆ ಪಾತಿಯ ಆಯ್ಬೆಟ್ಟಿ ಆವ್ ಪೋ ಪೋಯ್ನಾಯಿ ನನ್ನ ಬರಯತ್ತ ನನ್ನ ಬರೈ ಅಂದು ಲೆತ್ತಿಲ ಕಾಣೆ ಯಾನ್ ನಿನ್ನೆತ್ತಿ ಪೋ ಹಂಗಲ್ಲ ನಾನು ಎತ್ತೊಂಬತ್ತರವೇ ತಪ್ಪು ನೀನು ಹೆಂಚ ಇಂಚಿನ ಜಾಗಿಗೆ ಪೂರ ನಿನ್ನಂಚಿನಾಗಲೇ ಎತ್ತೊಂಬತ್ತರ ತಪ್ಪು ಒಂದು ಇತ್ತೆ ಅರ್ಥಾನೆ ಹೆಂಚ ಗೊತ್ತಾಗುತ್ತಾ ಆವು ನಾನು ಅಪ್ಪೆ ಅಲ್ಪ ನಾಡಿ ಶುರು ಮಲ್ತೀರ ನಾಡಿ ಯಾನ್ ಬೇಗ ಪೋಡತ್ತ ಮಾರಾಯ ಅಂದೆ ಪೋ ತಾಂಡಲ ಪಿದಾಯಿ ಕುಳ್ಳೊಂದು ಆವು ಆವು ಕುಳ್ವೆ ಮರಿ ಆವು